ಬಹುಶಃ ಇಂದು ನಮ್ಮ ಬರ್ಪಿನ ಒಂಜಿ ಪರಂಪರೆಗೆ ಒಂಜಿ ಆದರ್ಶವಾದ ಇಂಚಿನಲ ಇತ್ತನಾಗೆ ಪಂಡದ ಒಂಜಿ ತೋಚ್ಪಾವನ ಒಂಚಿನ ಒಂಜಿ ಅದ್ಭುತ ಕಾರ್ಯಕ್ರಮ ನಿಕ್ಲೆಗೆ ನಾನು ಅಭಿನಂದನೆ ಸಲ್ಲಿಸವೆ. ವೇದಿಕೆ ಪೂರ ತುಳುನಾಡನ್ನು ನಿರ್ಮಾಣ ಮಲ್ತಿನಂಚಿನ ಅದ್ಭುತವಾಯಿನ ಸಾಧಕರು ವೇದಿಕೆದ ಮಿತ್ತುಲೇರು ಹಿರಿಯಕಲು ಅಂಚನೆ ನಮ್ಮ ಮಾತಾಡಲ ಪ್ರೀತಿದ ವೇದವಾಸ್ ಕಾಮತ್ಜಿ ಅವು ಮಲ್ತನಲ್ಲ ಅವು ಯಶಸ್ವಿ ಆದುಪುಂಡು ಬಾರಿ ಪೊರ್ಲ ಗಂಟುಪುಂಡು ಅಚ್ಚುಕಟ್ಟ ಆದುಪುಂಡು ಅರೆಗೊಂಜಿ ನಮ್ಮ ಅಭಿನಂದನೆ ಕೊರಡೆ ಒಂಜಿ ಅದ್ಭುತವಾಯಿನ ಕೆಲಸಗಾರ ಯಾರು ಶಾಸಕೆ ಉಲ್ಲೆ ಪಂಪಿನ ಒಂಜಿ ಶಾಸಕರು ಆಯ್ತು ಒಟ್ಟಿಗೂ ಬೆರಿ ಸಾಯಾದ ಅರ್ನ ಪೂರ ನಮ್ಮ ಬಂಧುಲು ಮಾತೆರ್ಲ ಉಲ್ಲೇರು ಬಾರಿ ಪೊರ್ಲುಡು ನಡಪಾಡು ನಮ್ಮ ಪಿಲಿ ಪರ್ಬ ಕಮಲಾಕ್ಷಣ್ಣೆ ಬಾರಿ ಎಲ್ಲಿಡು ಎಂಕಲು ಆ ಪಿಲಿನ ತೂತಿನಕಲು ಇತ್ತೆ ಅರೇನು ಕೈತ್ತಲು ಒಂತನ ಒಂಜಿ ಯೋಗ ಬತ್ತನು ಒಂಜಿ ಭಾಗ್ಯ ಬತ್ತನು